ಸೀಸನ್ ಇತ್ತೆ ನಮ್ಮ ಅವು ಅದು ಪುಣ್ಣದ ಬರ್ನ ತೋಜಿ. ಉಂಡ ದೆಪ್ಪರೊಂಜಿ ಬಾರಿ ಪೊರ್ಮೊಂದುಲ್ಲ. ಓ ಎತ್ತ ಎತ್ತರ ಉಂಡ. ಅಬ್ಬೋ. ಮಲ್ಲ ಜಂಪು ದುಮಿಲಾಗಿ. మన ಪ್ಲೇಸ್ ಪೂರ ತೋಲಿ ಇಂಚಿನ ಒಂಜಿ ಚಿತ್ನ ಒಂಜಿ ಪ್ಲೇಸ್ ಪೂರ ಈ ಜಾಗ. ಇಂಚಿನ ಪ್ಲೇಸ್ ಓಲ ತಿಕ್ಕ. ಎತ್ತ ಜನಕ್ಕೂ ಬರಲ್ಲ ಪ್ಲೇಸ್ ಮೂಲ ಒಂಜಿ ಉಂಡು ಪನ್ಪುನ ಗೊತ್ತಿತ್ತು. ಅಂದ್. ಲೊಕೇಶನ್ ಪೂರ ತೋಲೆ ಪೂರ. ಈಗ ಫ್ರೀ ಟೈಮ್ ಒಂಜಿ ಗಳಿಗೆ ಬಲೆ ಬರ್ನ ಅವಳು ಒಂಜಿ 50. ಒಂದು ಪಂಚಿ ಡೊಂಕುದನು ಅಟ. ಒತ್ತು ಮೇವು ಆನೆ ಮೇ. ಆನೆ ಅತ್ತದಲ್ಲ ಪಂಜಿ ಕರೆಕ್ಟ್ ಪಂಜಿ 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 ಡೊಂಕುದನು. ಅತ್ತು ಮೇ ಆನೆ ಮೇವು. ಅಟ್ಟು ಆನೆ ಅಂದ. ಕತಿ ಅವರು. ಹಾಯ್. ಭಯಂಕರ ದುಮ್ಮುಂಡು. ಹಾಯ್. ಒಂಜಿ ಬೊಂಡ ಬರವ ಇದ್ದ ತೂಕ ಏತು ಬೊಂಡ ಉಂಡು ತೂಕ. ಬಾಯ್ ಬಾಯ್, ಸಿ you. ನನ್ನ ಫೋನ್ ಇಲ್ಲ ಬಾರಿ ಬಂಗ ಬತ್ತ ನಾಡುವೆ ತಿಕ್ಕುಣ ಇಜ್ಜನ್ ಗೊತ್ತುಜ್ಜಿ ಇತ್ತ ಹೊರಗೆ ಫೋನ್ ಇಲ್ಲ ಏರ ಬರುಚಾವ ಬಾರಿ ಅಪಾಯಕಾರಿ ಜಾಗ. ಎಸ್ ಗೈಸ್. ಬಾಟ್ಲಿ ನೀರುಂಡು ಪಿರ ಬರ್ನ ಫುಲ್ ನೀರು ಆಡು ಬೊಂಡದ. ಏ ಅಕ್ಕ ಒಂದರ ಅಕ್ಕ ಈಗಾದ್ರೂ ಈಗ ಸಾಕಾಗಿದೆ. ಅರೆ ಕಟ್ ಮಾಡ್ತೀನಿ ದಾಯ್ ಫುಲ್. ಬಾಯ್. ಸಿಸಿ ಕ್ಯಾಮರಾ. ಹಾ ಸಿಸಿ ಕ್ಯಾಮರಾ ಉಂಡದೈತೆ ಅಡೆ ಹೋಯ್ ಬಲ ಈಗ ಇಲ್ಲಿ ಮೇಲೆ ಸಿಸಿ ಕ್ಯಾಮರಾ ಇದೆ. I want 10 the coconut. I I want ಕುಂಬುರು. I what ಒಬ್ಬರಿಗೆ. ಮೂರು ಉಚ್ಚಿ ಗೊತ್ತದೆ ಗೊತ್ತಿದೆ ಇಲ್ಲ ಉಂಡದ ಅದಕ್ಕೆ ನಮ್ಮ ಆಗಿದ್ದು ನಾನು ಹಿಡಿತದೆ ದಾದೀತು. ಬಲೆ ಬೊಂಡ ಬರ್ಕ ಬೊಂಡ ಇಂಚಿದ ಜಪ್ಪೊಂಬೆ ಬಲೆ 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 ಬೊಂಡ ಬರ್ಕ ಬೊಂಡ. ರವಿ ಬಾ ಸಾಕಾತೀನಿ ಮಾಪಲ್ಗೋಯ್ದ ಅಬ್ಬಾ ಇಜ್ಜಿ. ಪರಂಗಾಯಿ. ಅರ್ಧ ಕೊಡು. ನಿಕ್ಕೆ ಓ. ಬಲೆ ಬಲೆ. ಎಂಚ ಹಾಫ್ ರೇಟ್ ಚೀಪ್ ರೇಟಾ ಬೊಂಡಗು ಹಾಫ್ ರೇಟ್ ಚೀಪ್ ರೇಟಾ? ಒಂಜೆ ಕೇತ ಪೈಪ್ ನಿಕ್ಕೆ. 35. 35. ಹಾಫ್ ರೇಟ್ ಚೀಪ್ ರೇಟ್ ಬಲೆ ಬೊಂಬೈ. 5 ಆಯ್ತು ನಾವು. ನಾವು ದೂರ ಹೋಗಿ ಬೈ. 500 ಎಕಡೆ ಮಾಪಾಲ್ ಬೋದು ಬಿರ ಬತ್ತ ಸರಿ ಇಟ್ಟೆ ಬೊಂಡ ಬರ್ಯ ಇತ್ತೆ ಇಲ್ಲ ಸಾಕಾನ್ ಮಾರೆ. ಬೊಂಡ ನಾಡ್ರನೆ ಮಾರೆ. ದೊಮ್ಮು ಭಯಂಕರ ಉಂಟು. ಅದ್ವಾಗತಿ. ಬೆಲ್ಲ ಒಲೆ ಬರ್ರ. ಇಲ್ಲ ಫೋನ್ ಇಲ್ಲ ನನ್ನ. ಅಬ್ಬಿ ಅದಕ್ಕೆ. ಈ ಪಿರ ಬಿಡ್ತಿದ್ದಿ. ಬೊಂಡ ಮಾತ್ರ ಬಾರಿ ಸಖತ್ ಇತ್ತಂದ್ರೆ ಗಟ್ಟಿದ ಬೊಂಡ ಪರಿಯ. ದೊಡ್ಡ ಜೋಗುಲು ತೊಂದವಲು ನಮ್ಮನ್ನು ತೂದು. ಇರಾಡಿ ಯಾರು ಬರೋದಿಲ್ಲ. ಆರು ನಮ್ಮನ ಬಿನ್ನೇರು ಮಾಮಿನ ಬಗ್ಗೆ. ಆರು ನಾನು ಡೈಲಿ ಬರ್ತೀರಿಗೆ ಜಾಗಿಂಗ್ ಮಾಡ್ತಾ. ಆರು ಹಾಂಗ್ ಕಡೆ ಅಕ್ಕ ಇದೇ ಹಿಡಿತು. ಬನ್ನಿ ಜಗ್ಗಾಡ. ಆಕ್ಚುಲಿ ಹೆಂಗ್ ಪೂರ ಒಂದು ಪೂರ ಫೋನ್. ಇತ್ತೆ ಊರು ಇಪ್ಪುನಾಗ ಕೆಲವು ಜಿಮ್ಮು ಮಾತ ಜಿಮ್ಮು ಹೋಗಿತ್ತೇರೆ. ಇಂದಿತ್ತೇನು? ಇತ್ತೆ ಅವ್ಳು ಜಿಮ್ಮು ಬಂದ ಆತ ನಂಜೆ ಪೋ. ಮುಟ್ಟ ಮುಟ್ಟ ಬಲ್ಲೆ ಬರ್ರ. ಯಾವ್ದ? ಇನ್ನು ಪೂರ ನಮ್ಮ ಬಜ್ಜಿದ ತೋಟ, ಬಜ್ಜಿದ ತೋಟ, ನಮ್ಮನೆ ನಮ್ಮನೆ. ಪೂರ ಅಲ್ತು ಬಾರಿ ಬಿಟ್ಟಲ್ಲ. ಆ ಇಲ್ಲದ ಓನಾರ್ ವಿಡಿಯೋ ತುಯ್ಯನ ಬಸ್ ಬಟ್ಟೆ. ರಡ್ಡು ಜೋಕುಲು ತೋಂದ ಬಲ್ತು ಸಾಕು.